ಅದು ನಾರಾಯಣ ಗುರುದೇವರಿಗೆ ಅಡ್ಡ ಬರೋದು ಅಂಜೇನೆ ಅಪ್ಪೆ ತುಳು ಅಪ್ಪೆಗಳ ಅಡ್ಡ ಬರೋದು ಅಂಚನೆ ಇನಿ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜದ ಕೂಟದ ಉದ್ಯಾಪನೆ ಮಂತಿನಂಚೆಂತ ನಮ್ಮ ವಿಶ್ವಕರ್ಕರರೇ ಅಂಚನೆ ನಮ್ಮ ನಾರಾಯಣ ಗುರು ಮಂದಿರದ ಅಧ್ಯಕ್ಷರಾಗಿನಂಚೆಂತ ನಾಗರಾಜಣ್ಣ ದಿನೇಶ್ ಅಣ್ಣ ರಾಜೇಶ್ ಅಣ್ಣ ಅಂಚನೆ ವಿಮಲ ಪೂಜಾರ್ಲೆ ಸುಮದಕ್ಕ ಅಂಚನೆ ಚೇತಕ್ ಪೂಜಾರ್ಲೆ ಬೈಕಿನಂಚೆಂತ ಪೂರ ಗಣ್ಯರ ಇದು ನಮ್ಮ ಪೂರ ಒಂದು ಇಂಟ್ರೆಸ್ಟೆಡ್ ಉಳ್ಳ ತುಳು ಕಲ್ಪುಗ ಬಂದು ನಮ್ಮ ಪಾತಿರುವ ತುಳು ನಮ್ಮ ವಾಟ್ಸಪ್ ಪೂರ ಮೆಸೇಜ್ ಲೈತೆ ಮಕ್ಕಳಾತನು ತುಳು ಅಣ್ಣ ಲಿಪಿ ನಮ್ಮ ಕಲ್ಪದವರು ಲಿಪಿಕ್ ಕಲ್ಪರೋಸ್ಕರ ಒಂದು ಬಾರಿ ಇಂಟ್ರೆಸ್ಟೆಡ್ ಎಂಕ ಬಾರಿ ಖುಷಿ ಆಗಿದೆ ನಮ್ಮ ಒಂದು ಜೋರಾಯಿನ ಚಪ್ಪಾಳಿ ತಟ್ಟೋಡು ಜೈ ತುಳುನಾಡದ ವಿಶ್ವ ಕರ್ಕೆರ ಬಕ್ಕ ಪೂರ ಎಂಟೈರ್ ಟೀಮ್ ನಮಗೊಂದು ಅವಕಾಶ ಕೊಡ್ತೇವೆ ತುಳು ಕಲ್ಪನೆ ಅವು ನಮ್ಮ ಬಾರಿ ಇಂಟ್ರೆಸ್ಟ್ ಎಂಕ ದುಂಬುಡ್ಲ ಒಂದು ತುಳು ಭಾಷೆ ಕಲ್ಪೊಡಬೇಕು ಒಂದು ಇಂಟ್ರೆಸ್ಟ್ ಇರ್ತದೆ ನಮ್ಮ ವಿಶ್ವವಿದ್ಯಾನಿಲಯ MA ಮಲ್ಪುನ ಚಿಂತ ಅವಕಾಶ ಉಂಟು ಅಣ್ಣ ಎಂಕ ಕ್ಲಾಸ್ ಅಟೆಂಡ್ ಆವಡ ಸರ್ಟಿಫಿಕೇಟ್ ಕೊಡ್ತಿಕ್ಕು ಅಣ್ಣ ಒಂದು ಪೊರ್ಲುದ ಒಂಜಿ ಐತಾರದ ನಮ್ಮ ಬಿಡುವುದ ಟೈಮ್ ಒಂಜಿ ಬಯ್ಯದ ಕೊಡ್ತುಗು ಕಲ್ಪುನ ಒಂಜಿ ಕ್ಲಾಸ್ ನಮ್ಮ ಸುಕನ್ಯಕ ಮುರಡಿ ನಾಟ್ಯ ಮಾಡ್ತೇವೆ ನಾರಾಯಣ ಗುರು ನಮ್ಮ ಇಂಗ್ಲ ಯೋಗ ಕ್ಲಾಸ್ ನಾಟ್ಯ ಪಡ್ತೇವೆ ಎಲ್ಲೊಂಜಿ ಮುದ್ದದ ಉದ್ಯಾಪನ ಕಾರ್ಯಕ್ರಮ ಉಂಟು ಬಂದು ಎಂಕ ಫಸ್ಟ್ ಟೈಮ್ ಪಡ್ಡೆ ಯಾಂಕೆಲ್ಲ ಜಾಯಿನ್ ಆಗೋದು ದಯಪಟ್ಟು ನಮ್ಮ ಮಕ್ಕಳು ಒಂಜಿ ಕಲ್ಪೋಡು ತುಳು ಭಾಷೆಯನ್ನು ನಮ್ಮ ಪೂರ ಲ್ಯಾಂಗ್ವೇಜ್ ನಮ್ಮ ಕಲ್ಪುವ ಆಟ ಐಕೊಂಜಿ ಮೈನ್ ಕೊಡಿತೀರ ನಮ್ಮ ತುಳುನಾಡದ ಭಾಷೆಯನ್ನು ಒರಿಪೋಡಾಡ ತುಳುನ ಒಂಜಿ ಐತೊಂಜಿ ಬಾರಿ ಕೊರ್ಲುದ ಅವಳ ಮಳ್ಳಿಯಲ್ಲಿ ಕಲಕಡೆ ಅಂತ ಅಕ್ಷರದ ಉಂಟು ಎಂಕೊಂಜಿ ಪೋಯಿನ ವರ್ಷನೇ ಒಂಜಿ ಕಾರ್ಯಕ್ರಮ ಮಾಡೋ ಒಂಜಿ ತುಳು ತಲಿಪಿದ ಚಾಟ್ ಕೊಡ್ತಿರ್ತೇವೆ ಗೆಸ್ಟ್ ಆದ ಫೋನಾಗ ಅಣ್ಣ ನಮ್ಮ ತೂರಿದ್ದ ಕಲ್ಪರ ಸಮಯ ಅಣ್ಣ ಒಂದು ಪೂರದ ಸೇರಿದ ಒಟ್ಟಿಗೆ ಕಲ್ಪಂಚಿದ್ದ ಅವಕಾಶ ನೀನಿ ನಮ್ಮ ನಾರಾಯಣ ಗುರುದ ಮಂದಿರದ ಅಧ್ಯಕ್ಷರು ಎಂಟೈರ್ ಟೀಮ್ ಅಂಚೆನೆ ನಮ್ಮ ಒಂಜಿ ಜೈ ತುಳುನಾಡದ ಒಂಜಿ ವಿಶ್ವಕರ್ಕೆರ ಪಾಲ್ಗೊಂಡಾಗಲೇ ಬಾರಿ ಮೊದಲಾಂಡು ಪೂರನಿಲ್ಲ ಒಂಜಿ ಕಲ್ಪುಗ ಉತ್ಸಾಹ ಉಪ್ಪುಗ ಕಟ್ಟಲೆ ಪಡ್ಡೇರು ಬಾರಿ ಲಾಯ್ಕಿಡು ಪಡ್ಡೇರು ಅಂಚನೆ ನಮ್ಮಲ ಒಂಜಿ ಕಲ್ಪದ ಪೂರರೆಲ್ಲ ಸೇರ್ಪ ಒಂದು ನನ್ನ ಜೋಕ್ಲೇಟ್ಲ ಒಂದು ಸೇರ್ಪಾಡ ನಮಗೆ ಬಾರಿ ಸುಲಭದ ನಮ್ಮ ತುಳು ಭಾಷೆನ ಒರಿಪಾವಲಿ ಮಲ್ಪನ ಒಂದು ನಮ್ಮ ಓಡಲ ಫೋನಾಗಲ ಅಂಚೆನೆ ಏರಿಗ ದಾಲ ಭಾಷೆ ಬರ್ಪುಜಿ ಇಂಗ್ಲಿಷೇ ಪಾಕರಕೊಂಡು ಅನಿವಾರ್ಯ ಮಾತ್ರ ಇಂಗ್ಲಿಷ್ ಪಾಕರಗಳು ಈ ಜನ ನಮ್ಮನೆ ಲೋಕಲ್ ಲ್ಯಾಂಗ್ವೇಜ್ ತುಳುವ ಕನ್ನಡ ಐಕೆ ನಮ್ಮ ಹೆಚ್ಚಿನ ಪ್ರಾಮುಖ್ಯತೆ ಕೊರಡು ಮಲ್ಪನ ಬೆಣ್ಣ ನಮ್ಮ ಭಾಷೆಯನ್ನು ಒರಿಪೋಡಾಡ ನಮ್ಮ ಪಾತ್ರನ ಮಾತ್ರ ಸಾಧ್ಯ ಆಗ್ತದೆ ನಮ್ಮ ಸ್ಟ್ಯಾಂಡರ್ಡ್ಗೋಸ್ಕರ ನಮ್ಮ ಅಲ್ಪ ಮುಖ ಇಂಗ್ಲಿಷ್ ಪಾತ್ರಡ ಆಗ ನಮ್ಮ ಭಾಷೆನೇ ನಮ್ಮ ತಿರ್ತು ಮಂತಿಲಕ್ಕ ಐಕದ್ರ ನಮ್ಮ ಒಲ್ಪ ಪೋಯಿನಲ್ಪಲ್ಲ ನಮ್ಮ ತುಳು ಭಾಷೆಯನ್ನು ಬುಡನ್ನೆ ತುಳುವೇ ಪಾತ್ರ ಹೊಂದಿರ್ತಣ ಐಕ್ ನಮಗ ಒಂಜಿ ನಮ್ಮ ಒರಿಪಾಯ ಒಂಜಿ ಎಲ್ಲಿ ಪ್ರಯತ್ನ ಬಂದು ಮನೋಲಿ ಅಂಚೆನೆ ಎಂಕ್ ಪಾತ್ರ ಅವಕಾಶ ಮಂತ್ ಕೊರನಂಚಿಂತ ನಾರಾಯಣ ಗುರು ಮಂದಿರದ ಅಧ್ಯಕ್ಷರಾಗಿಂತ ನಾಗರಾಜನ್ ಅಂಚೆ ಪೂರ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಪೂರ ಸದಸ್ಯರಿಗೆ ವಂದಿಸ ಒಂದು ಕೊರ್ಲೋಡು ಒಂಜಿ ಕಾರ್ಯಕ್ರಮ ನಡಪಡು ಬಂದ ಯಶಸ್ವಿ ಅವಡು ಬಂದ ಅಂತ ಧನ್ಯವಾದ.